ಎಡ್ಡೆ ಉಂಡು ಫಸ್ಟ್ ಹಾಫ್ ಫುಲ್ ಸಸ್ಪೆನ್ಸ್ ಉಂಡು ಎಂಡಿಂಗ್ ಮಾತ್ರ ಬಾರಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಬಾರಿ ಎಡ್ಡೆ ಉಂಡು ಪೂರ ಜನ ತೂಡು ಒಂದು ಎಡ್ಡೆ ಮೂವಿನ ಕೊಡ್ತೇವೆ ಬಾರಿ ಕಾಮಿಡಿಲ ಉಂಡು ಅಂಚನೆ ಒಂದು ಸೀರಿಯಸ್ ಬೋಡಪಿನ ಅಂಚನೆ ಕೆಲ ವಿಷಯ ಎಲ್ಲ ಉಂಡು ಖಂಡಿತ ಬರಲ ನಮ್ಮ ತುಳುನಾಡದಲ್ಲಿ ಈ ಮೂವಿನ ಗೆಂದ ಹೊಡು ದಯಮಾಡ ಪರ ಹೊಡ್ದು ಬರ್ತದೆ ಈ ಒಂದು ಮೂವಿಗೆ ಇನ್ವೆಸ್ಟ್ ಮಾಡ್ತದೆ ಬಾರಿ ಪೊರ್ಲದ ಒಂದು ಮೂವಿನ ಕೊಡ್ತೇವೆ ದಯಮಾಡ್ತಾ ನೀವು ಮಾತಾಡಲಿ ಮೂವಿನ ತೋಡು ಗೆಂದ ಹೊಡು ಬಂದಕ್ಕೆ ಏನಂದಲ್ಲ ಫಿಲ್ಮ್ ಹಿಡಿದಿಲ್ಲ ಭೋಜರಾಜ್ ಓಮಂಜೂರು ಬೊಕ್ಕ ನಮ್ಮ ನವೀನ್ ಡಿ ಪಾಟೀಲ್ ಬೆತಿನೇ ಒಂಜಿ ಪರ್ಸ್ಪೆಕ್ಟಿವ್ ತೋಜಾದ್ರೆ ಒಂಜಿ ಎಡ್ಡೆ ಫಿಲ್ಮ್ ಬೊಕ್ಕ ರೆಡ್ ಮೂಜಿ ಕ್ಲೈಮ್ಯಾಕ್ಸ್ ಉಂಡು ಅಂಚಾದ ನಿಜವಾದ್ಲ ಒಂದು ಹಿಟ್ ಆಪುನ ಅಂಚಿತ್ತ ಫಿಲ್ಮ್ ಮಾತಾ ತುಳು ಜನಕ್ಕಳು ತೂದು ಪ್ರೋತ್ಸಾಹ ಮಲ್ಪಡು. ನಮಸ್ಕಾರ. ಈ ಸಿನಿಮಾ ಬಾರಿ ಪರ್ಲುಡು ಮೋರ್ದು ಬೈದುಂಡು ನನ್ನಾತ್ ನಮ್ಮ ಕಲಾವಿದರು ಇಂಜಿಟ್ನ ಸಿನಿಮಾ ಮಲ್ತದು ನಮ್ಮ ತುಳು ಚಿತ್ರರಂಗಲ ಸಿನಿಮಾಲ ಅಭಿನಯ ಆವಡಂದು ದೈವ ದೇವರ ನಾಟೋನು. One of the greatest film ever in the history of Tulu cinema. Bale picture to the enjoy malpule. Thank you. ಪಿಕ್ಚರ್ ಮತ್ತೆ ಎಡ್ಡೆತ್ತಂಡು ಎಂಕೊಲ್ಲ ಎಕ್ಸ್ಪೆಕ್ಟ್ ಮಲ್ಪ ನೆಕ್ಸ್ಟ್ ಟರ್ನಲ್ಲ ಫಿಲ್ಮ್ ಬರಡ್ ಪಂದ್ ಎಂಕೊಲ್ಲ ಎಕ್ಸ್ಪೆಕ್ಟ್ ಮಲ್ಪ. ಥ್ಯಾಂಕ್ ಯು. ಸೇ ಹೆಗಡೆ ಎನ್ನ ಫುಲ್ಲಿ ಅಂಚಾದ ಇಂಟ್ರೆಸ್ಟ್ ಎಂಕ್ಲು ಬೈದಿನಿ ನಾವು ಟೋಟಲಿ ಎಡ್ಡೆ ಪಿಕ್ಚರ್ ಒಳ್ಳೆಯದಾಗಿದೆ, ಭಾಳ ಒಳ್ಳೆಯದಾಗಿದೆ. ಆ್ಯಕ್ಟಿಂಗ್ ಎಲ್ಲವೂ ಡೈರೆಕ್ಷನ್ ಎಲ್ಲವೂ ಒಳ್ಳೆಯದಾಗಿದೆ. ದಯಾನಂದ್ರದ್ದು ಈ ರೋಲ್ ನೋಡಿದಾಗೆ ಭಾಳ ಖುಷಿ ಆಯ್ತು, ನನಗೆ ಭಾಳ ಖುಷಿ ಆಯಿತು. ಥ್ಯಾಂಕ್ ಯು. ಭಾಳ ಉತ್ತಮವಾದ ತುಳು ಚಿತ್ರ, ಭಾರಿ ಶೋಕಾತನ ಕತ್ತೆಲ್ಲ ಭಾರಿ ಎಡ್ಡೆ ಆತನ ಈಗೆಲ್ಲ ದಯಾ ಸರ್ನ ಆ್ಯಕ್ಟಿಂಗ್ ಅಂತೂ ಸೂಪರ್. ಬಕ್ಕ ಎಂಗ್ಳಿಗೆ ಕುಲತ ಪಾತ್ರ ಮಾಡಿದನಾರ್ಲ ಭಾರಿ ಇಷ್ಟ ಆಯ್ರಿ. ಬಕ್ಕ ವಿಲನ್ ಕೂಡ ಭಾರಿ ಪೊರ್ಲದ ಒಂಜಿ ವಿಲನ್ ಏರಿ ರೈಕಲ್ನ ಒಂಜಿ ಪಾತ್ರ ಮಲ್ತಿದ್ದೇರಿ ಅವ್ರನ್ನ ಎಂಕ ಪರಿಚಯ ಜಾಣ್ಲ ಭಾರಿ ಒಂಜಿ ಖುಷಿ ಆಂಡಾರ್ನ. ನಮಸ್ಕಾರ. ಯಾನ್ ಸೂಪರ್ ಸ್ಟಾರ್ ಪ್ರೀಮಿಯರ್ ಶೋ ತೂಯ್ ಐತೆ ಮುಂಬೈದ ನಮ್ಮ ದಯಣ್ಣ ಬಕ್ಕ ವಾಸಣ್ಣನ ಕುಲ್ ಸೇರಿದು ನಮ್ಮ ಚಿತ್ರರಂಗದ ಒಂಜಿ ಹಿರಿಯ ನಿರ್ದೇಶಕ ರಾಮ್ ಶೆಟ್ರನ ಒಂಜಿ ಸಾಕಾರದೊಟ್ಟಿಗೆ ಯಾನ್ ಸೂಪರ್ ಸ್ಟಾರ್ ಬಂದ್ಪಣ ಸಿನಿಮಾ ಮಲ್ದಾರೆ. ತುಳು ಚಿತ್ರರಂಗ ಏಪಲ್ಲ ಬದಲಾವಣೆ ಪೋಡು ಬಂದ್ಪಣ ಪ್ರೇಕ್ಷಕಗೆ ಒಂಜಿ ಬದಲಾವಣೆ ಖಂಡಿತ ಮೂಲುಂಡು. ಎಡ್ಡೆ ಪರ್ಫಾರ್ಮೆನ್ಸ್ ಉಂಡು ದಯಣ್ಣನ ವಾಸಣ್ಣನ ಸಾಯಿ ಬಲ್ಲಾಡ್ ಎಕ್ಸ್ಟ್ರಾರ್ಡಿನರಿ, ಮಾನಸಿ ಸುಧೀರ್, ನವೀನ್ ಡಿ ಪಾಟೀಲ್ನ ಒಂಜಿ ಗಂಭೀರ ಪಾತ್ರ, ಭೋಜರಾಜ್ ವಾಮಂಜೂರು ಅದ್ಭುತ ಒಂಜಿ ಕ್ಯಾಮರಾ ವರ್ಕ್ ಉಂಡು, ವಿ ಮನೋಹರನ ಸಂಗೀತ ಕಮಲ ಸಾಂಗ್. ಬಟ್ ಒಂಜಿ ಬೇತೆ ಡಿಫ್ರೆಂಟ್ ಜಾನರ್ಗೆ ಒಂಜಿ ಡಿಫ್ರೆಂಟ್ ಫಾರ್ಮೆಟ್ಗೆ ಪೋತಾರೆ. ಅದಕ್ಕೆ ಮಾತ ತುಳು ಪ್ರೇಕ್ಷಕರು ತೂದು ಪ್ರೋತ್ಸಾಹ ಮಲ್ಪಲೆ ತುಳು ಚಿತ್ರರಂಗ ಬುಲೆ ಹೊಡೆದಾಂಡ ಸಿದ್ಧ ಸೂತ್ರವನ್ನು ಬಿಡ್ದು ಬೇತೆ ಸೂತ್ರಕ್ಕೆ ಪೋಪನ ಅಗತ್ಯತೆ ನೀವು ಉಂಡು ಅಂಚಿನ ಒಂಜಿ ಫಾರ್ಮೆಟ್ ತೊಂದರೆ. ಈ ಸಿನಿಮಾ ತಂಡಗೂ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತ್ರಗಿಲ್ಲ ಶುಭಾಶಯನ ಬೈಕೊಂಡಲ್ಲ ಪ್ರತಿವರಿಲ್ಲ ಮುಂಬೈದ ಪ್ರೇಕ್ಷಕರು ಹೆಂಚಂದ ಬಂಡ ಅಲ್ತ ಕಲಾಭಿಮಾನಿಗಳು ಕುಡ್ಲಾಡ್ದು ಪೋಪನ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ದು ಪೋಪನ ನಾಟಕ ಯಕ್ಷಗಾನ ಸಿನಿಮಾನಕ್ಕೆ ಪೂರ ಪ್ರೋತ್ಸಾಹ ಕೊಡ್ತಾರೆ. ಅಕ್ಕುಲ್ ಮಲ್ದಿನ ಪ್ರಯತ್ನಗೂ ನಮ್ಮ ತುಳುವೇರು ಸಂಪೂರ್ಣ ಪ್ರೋತ್ಸಾಹ ಕೊರ್ದು ಈ ಸಿನಿಮಾನ ಗೆಂದಲೆಂದು ಈ ಮೂಲಕ ಕೇಳೋದಿಲ್ಲ. ಬೇಗ ಒಂಜಿ ಬೇತೆ ಫಾರ್ಮೆಟ್ ಬೇತೆ ಫಾರ್ಮೆಟ್ದ ಒಂಜಿ ಮೂವಿ ಶೂರ್ ಪೂರೆಲ್ಲ ತೂಲೆ ಬದಲಾವಣೆ ಬೋರ್ಡು ನಾನು ಹಂತವಾದ ತುಳು ಚಿತ್ರರಂಗದ ಬದಲಾವಣೆ ಅವರು ತೂದು ಸಪೋರ್ಟ್ ಮಲ್ಪಲೆ ಮಾತಾಡಲು. ಗುಡ್ ಲಕ್. ತುಳು ಪಿಕ್ಚರ್ದ ಮಲ್ಲ ಅಭಿಮಾನಿ. ತುಳು ಫಿಲ್ಮು ರಿಲೀಸ್ ಆಯ್ನ ದಿನನೇ ಆನೆ ಪ್ರತಿಯೊಂದು ಫಸ್ಟ್ ಶೋ ತೂಪೆ ಎಡ್ಡೆ ಒಂಜಿ ಚಿತ್ರ ಎಡ್ಡೆ ಪಿಕ್ಚರ್ ಬೊಕ್ಕ ಎಡ್ಡೆ ಕಾನ್ಸೆಪ್ಟ್ ಆ್ಯಕ್ಟಿಂಗ್ಲ ಮಾತ ಎಡ್ಡೆ ಆತನ ಮಾತಾಡ್ಲಾರ. ಈ ಒಂಜಿ ತುಳು ಚಿತ್ರ ಎಡ್ಡೆ ಒಂದು ಯಶಸ್ವಿ ಆದ ಒಂಜಿ ಬರಡನ್ನ ಎನ್ನೊಂಜಿ ಆಸೆ ಎಲ್ಲ ಮಾತಾಕ್ಲೆಲ್ಲ ಒಂಜಿ ಪಿಕ್ಚರ್ದ ಮಾತಾಕ್ಲೇನ ಅಭಿನಂದನೆಗಳು. ನಮಸ್ಕಾರ. ಯಾನ್ ಸೂಪರ್ ಸ್ಟಾರ್ ಬರೀ ಒಂಜಿ ಪೊರ್ಲುದ ಸಿನಿಮಾ ತುಳು ಸಿನಿಮಾ ರಂಗಡು ಒಂಜಿ ವಿಭಿನ್ನವಾದ ಮೂರ್ದು ಬತ್ತಿನ ಸಿನಿಮಾ ಬಂದ ಖುಷಿ ಆಗುದು ದಯಪಂಡ ಈ ಸಿನಿಮಾದ ಎಡ್ಡೆ ಮೋರಲ್ ಉಂಡು ಐತೆ ಒಟ್ಟಿಗೆ ಹಾಸ್ಯ ಉಂಟು. ಹಾಸ್ಯ ಒಂಜಿ ಪ್ರತ್ಯೇಕವಾದ ಇಜ್ಜಂದೆ ಸಿನಿಮಾದ ಒಟ್ಟಿಗೆ ಹಾಸ್ಯ ಅದು ಒಂಜಿ ನಮ್ಮನ್ನು ಒಂಜಿ 2.5 ಗಂಟೆ ಬಾರಿ ಪೊರ್ಲುಡು ಗಟ್ಟಿಡು ಕುಲ್ಲ ಒಂಜಿನ ಸಿನಿಮಾ ಈಗ ಮಸ್ತ್ ಇಷ್ಟ ಅಂದೆ ಈ ಸಿನಿಮಾ ದಯಪಂಡ. ಹರೀಶ್ ವಾಸು ಶೆಟ್ರನ ಅಭಿನಯ ಅವಡು ಇಟ್ಟೆ ಕಾಮಿಡಿ ಉಂಡು ಉಂಡು ದಯಾ ಶೆಟ್ರ ಅಂಜಿನ ಒಂಜಿ ಎಡ್ಡೆ ಹೀರೋ ನಮಗೂ ತುಳು ಇಂಡಸ್ಟ್ರಿಗೆ ತೆಗೆದಿರು ಎಡ್ಡೆ ಸಿನಿಮಾ ಅಂಚನೆ ನಮ್ಮ ಸಿನಿಮಾ ರಂಗದ ದಿಗ್ಗಜರಂಜನ ಭೋಜರಾಜ್ ವಾಮಂಜೂರು ಬೊಕ್ಕ ನವೀನ್ ಪಾಟೀಲ್ ಸರ್ ಎಡ್ಡೆ ಅಭಿನಯ ಕೊಡ್ತಾರೆ. ಈಗ ಮಸ್ತ್ ಇಷ್ಟ ಏನ್ಮಂಟ ತುಳು ಸಿನಿಮಾ ರಂಗ ಒಂಜಿ ಹೊಸತ್ತೊಂಜಿ ಖಳನಾಯಕಿ ಈ ಸಿನಿಮಾದ ಮುಖಾಂತರ ಬರೋದಿಲ್ಲ ಸಾಯಿ ಬಲ್ಲಾಲ್ ಮೇರ್ನೊಂಜಿ ಅಭಿನಯ ಅದ್ಭುತವಾದ ಈ ಸಿನಿಮಾಡ್ ಬರ್ತದೆ. ಸಿನಿಮಾದ ನಿರ್ದೇಶನ ಅವಾರ್ಡ್, ಕೆಮರಾ ಅವಾರ್ಡ್, ಸಂಗೀತ ಅವಾರ್ಡ್ ಪೂರಲ ಒಟ್ಟು ಒಂಜಿ ಎಡ್ಡೆ ಒಂಜಿ ತುಳುಕು ಒಂಜಿ ಎಡ್ಡೆ ಪ್ಯಾಕೇಜ್ ತಿಕ್ಕಿಂಡು ಮತ್ತೆಲ್ಲ ತುಳು ಈ ಸಿನಿಮಾ ತೂದು ಸಪೋರ್ಟ್ ಮಾಡ್ಬಿಡೆ ತಂಡ ಸಪೋರ್ಟ್ ಮಾಡ್ಬಿಡೆ ಬಾಂಬೆದಾಗ ಮಾಡ್ತಿರೋ ಒಂಜಿ ಸಿನಿಮಾ ನಮ್ಮ ತುಳುವಿರ ಪೂರ ಒಟ್ಟಾದ ಈ ಸಿನಿಮಾನು ಟಾಕೀಸ್ ಪೋದು ತೂಡು ಬಂದು ಯಾರು ಈ ಮುಖಾಂತರ ಕೇಳೋದಿಲ್ಲ ಸ್ವಲ್ಪ. ನಮಸ್ತೆ, ನಾನು ರೂಪ ವರ್ಕಾಡಿ.
ಯಾನ್ ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ಮೂವಿನ ತೂದು ಬರ್ತೇನೆ ವಿಭಿನ್ನ ಶೈಲಿದ ಒಂಜಿ ಅದ್ಭುತವಾಯಿನ ಮೂವಿ ಎಡ್ಡೆ ಕಲಾವಿದರು ಹರೀಶ್ ಅಣ್ಣೆ ದಯಣ್ಣೆ ಅಂಚನೆ ಹೊಸ ಒಂಜಿ ಕಲಾನಾಯಕ ಅಂತ ಸಾಯಿ ಬಳ್ಳಾಲ್ ಸರ್ ಅದ್ಭುತವಾಯಿನ ಒಂಜಿನ ಅಭಿನಯ ಮಾತಾ ಕಲಾವಿದರೆಲ್ಲ ಮಸ್ತ್ ಎಡ್ಡೆ ಆ್ಯಕ್ಟ್ ಮಲ್ದೇರು ಕ್ಯಾಮರಾ ವರ್ಕ್ ಆದುಪ್ಪು ಅತಂಡ ಮ್ಯೂಸಿಕ್ ಆದುಪ್ಪು ಅಂಟೆ ಟೋಟಲ್ ಅದೊಂದು ವಿಭಿನ್ನ ಶೈಲಿದ ಎಡ್ಡೆ ಮೂವಿ. ನಮಸ್ಕಾರ. ಬಾರಿ ಪೊರ್ಲುದ ಒಂಜಿ ಯಾನ್ ಸೂಪರ್ ಸ್ಟಾರ್ ಮೂವಿನ ತೂದು ಮಸ್ತ್ ಖುಷಿ ಆಣಿಂಗ್ ದಾಯಕಂದು ಪನ್ನಗ ನಮ್ಮ ತುಳುನಾಡು ದೈವಾರಾಧನೆದ ಸರ್ವಗಡಿಟ್ಲ ನಮ್ಮ ಆರಾಧನೆ ಮಲ್ಪುನಂಚಿತ್ತು ನಮ್ಮ ತುಳುಬೇರಿ ಅಲ್ಪ ಈ ಮೂವಿಡ್ ವಿಶೇಷವಾದ ಒಂಜಿ ಶಕ್ತಿನ ತೋಜಾವೇರು ಅವು ದಾದಂದು ಪನ್ನಗ ಮನುಷ್ಯನ ಆತ್ಮಗಳ ಏತು ಶಕ್ತಿ ಉಂಡು ಅವು ಈ ಜಗತ್ತನ್ನು ಬುಡ್ನೇಡುವಕ್ಕಲ್ಲ ಈ ಜಗತ್ತದ ತನ್ನ ಸಂಬಂಧಪಟ್ಟ ನಗಲನೊಟ್ಟಿಗೆ ಎಂಚ ಅವು ವ್ಯವಹಾರನು ಮಲ್ಪಡು ಎಂಚ ಪ್ರೀತಿನ ಜೀವನುಂಡು ಅಗಲಿನ ಪಡೆದು ಅವಿನ ಈ ಮೂವಿಡ್ ಅವಿನ ಧ್ವಜಪಾದಿರಿ ಅಂಚಾದು ಪುನಗ ಒಂದು ವಿಶೇಷವಾಯಿನ ಒಂಜಿ ಮೂವಿ ಆದು ಮೂಡ್ದು ಬೈದರೆ ಒಂದಿನ ಪ್ರತಿಭೆಲ್ಲ ನಮ್ಮ ತುಳುನಾಡದ ಜನಕ್ಕಲು ತೂದು ಒಂಜಿ ಆತ್ಮಗಳ ಏತು ಶಕ್ತಿ ಉಂಡು ಪನ್ಪಿನೇನು ಶ್ರೇಷ್ಠವಾದ ನಿರೂಪಣೆ ಮಲ್ದಿನಕ್ಕೆ ಪೂರ್ಣವಾಯಿನಂಚೆತ್ತಿನ ಒಂಜಿ ಸಾಕ್ಷಿ ನೆಟ್ಟುಂಡು ಅಂಚಾದು ಪುನಗ ಮಾತಿರ್ಲ ಬತ್ತದ ಈ ಮೂವಿನ ತೂಡು ಎಡ್ಡೆ ಒಂಜಿ ಮೂವಿ ಇಂಚಿನ ಮೂವಿ ಹೆಚ್ಚು ಕಡಿಮೆ ತೂವರ್ದಿಕ್ಕುಣ ಬಾರಿ ಕಡಿಮೆ ಆಗ ಈ ಮೂವಿನ ಮಾತಿರ್ಲ ತೂದು ಆಗಲ ಯಶಸ್ಸಿಗೆ ನಮ್ಮ ಮಾತಿರ್ಲ ಸಹಕಾರ ಕೊರಡು ಮಾಡೋದು ಏನು ವಿನಂತಿ ಮಾಡ್ತಂದಿಲ್ಲ. ತುಳುನಾಡದ ಮಾತ್ರ ನಮಸ್ಕಾರ. ಯಾನ್ ಸೂಪರ್ ಸ್ಟಾರ್ ತುಳು ಸಿನಿಮಾ ತೋದು ಬಿದೇ ಬರೋದಿಲ್ಲ ಬಟ್ ಇಂಕ್ ತುಳು ಸಿನಿಮಾ ಈ ಸಿನಿಮಾ ಮಾತ್ರ ಇಂಕ ಕೊಂಚ ಸ್ಪೆಷಲ್ ಆದ ಎರಡು ಒಂಜಿ ಬೇತರಿ ಲೋಕೋಕೊನೊಂಡು ತುಳು ಚಿತ್ರರಂಗದ ಬದಲಾವೊಂದುಂಡು ಅಭಿಮಾನಿಲು ಬದಲಾವೊಂದುಲ್ಲೆರಿಂದ ನೆಟ್ ಎಂಕಲ್ನ ಹರೀಶ್ ಅಣ್ಣೆ ಐದು ಪಕ್ಕ ದಯಣ್ಣೆ ಐದು ಪಕ್ಕ ರಾಮ್ ಶೆಟ್ರ್ ಸಂತೋಷ್ ಬಂದು ಡೈರೆಕ್ಟ್ರ್ ಟೋಟಲ್ ಈ ಸಿನಿಮಾ ನನಗೆ ಸಿನಿಮಾ ತುಯಲೆ ಕಾಬುಜಿ ಒಂಜಿ ಒಂಜಿ ಊರು ನಲ್ತಿನ ಘಟನೆ ಪಕ್ಕ ಒಂಜಿ ಕಲಾವಿದನ ಬದುಕದ ಸುತ್ತ ಐತ ಪಿರವುಡು ಆಯನ ಆಶೆ ಆಕಾಂಕ್ಷೆ నేను మాతో భారీ షోకి ఎక్స్ప్రెస్ మొదలెట్టండి ప్రతి ఒరియనల ఫేస్ ఎక్స్ప్రెషన్ బక్క ఎక్స్పీరియన్స్ మలమల్ల కళావిదర్ నొట్టుకు స్క్రీన్ షేర్ మల్దిన ఆ ఎక్స్పీరియన్స్ ఇంక మస్త్ ಇಷ್ಟ ಅಂಡ್ ಇರ್ನ ಡಿಒಪಿ ಅಂತೂ ಅಲ್ಟಿಮೇಟ್ ಸೂಪರ್ ಮಲ್ದೇರು ಬಕ್ಕ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಹರೀಶ್ ಅಣ್ಣನ ಆ್ಯಕ್ಟಿಂಗ್ ದಯಣ್ಣನ ಆ್ಯಕ್ಟಿಂಗ್ ಬಕ್ಕ ನಮ್ಮ ಕಲಾವಿದರು ನವೀನ ಭೋಜನ ಸಿಂಪಲ್ ಆದ ಭಾರಿ ಶೋಕ್ ಮಲ್ದೇರು ಈ ಸಿನಿಮಾ ಯಾನೊಂಜಿ ರಿಕ್ವೆಸ್ಟ್ ಮಾಡ್ಕೊಂಡು ಬಂಡ ನಮ್ಮ ಕಾಮಿಡಿದ ಒಟ್ಟಿಗೂ ಇಂಚಿನ ಒಂಜಿ ಗಂಭೀರ ಚಿಂತನೆ ಬಕ್ಕ ಒಂಜಿ ಭಾರಿ ಶೋಕು ಸ್ಕ್ರೀನ್ ಪ್ಲೇ ಇತ್ತಿನ ಈ ಸಿನಿಮಾನು ನಮ್ಮ ತುಳುನಾಡದ ಪ್ರತಿ ಊರಿಲ ಈ ಸಿನಿಮಾನು ತೋಲೆ ಪ್ರೋತ್ಸಾಹ ಮಲ್ಪಲೆ ಬೊಂಬಾಯಿಡ್ದು ಬತ್ತದ ಮೂಲು ನಮ್ಮ ತುಳು ಭಾಷೆ ಒರಿಯೋಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಮಲಮಲ್ಲ ಆರ್ಟಿಸ್ಟ್ ನಕ್ಲು ಹರೀಶ್ ಶೆಟ್ರ್ ಅವಡು ದಯಣ್ಣೆ ಅವಡು ಅದನ್ನ CID ಮತ್ತು ನಮ್ಮ ತೋದಪ್ಪ ಅಂಚಿನ ಅದ್ಭುತ ಕಲಾವಿದರು ಸೇರಿದು ಮಲ್ತಿನ ಈ ಸಿನಿಮಾ ನೀಟಾದ ಭಾರಿ ಖುಷಿ ಆಗ್ಬಿಡು ತುಯ್ಯಾರೆ ಒಂಜಿ ಆತ ಹೊರತು ಪೋಯಿನಲ್ಲ ತಾಯಿಜೆಂಕ್ ಮಾತೆಲ್ಲ ತೋಲೆ ನಮ್ಮ ತುಳು ಭಾಷೆಗೆ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಪಡು ಆಶೀರ್ವಾದ ಪಡು. ನಮಸ್ಕಾರ. ಯಾನ್ ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ತುಳು ಸಿನಿಮಾ ತೂದು ಥಿಯೇಟರ್ ಬಿದೇ ಬರೋದಿಲ್ಲ ಭಾರಿ ಖುಷಿ ಅಂಡ್ ದಾದ ಬಂಡ ತುಳುಟು ವಿಭಿನ್ನತೆ ಬೋರ್ಡು ಬೇತನೆ ರೀತಿದ ಸಿನಿಮಾ ಬೋರ್ಡು ಇಂಚಿನ ಮಾತ ವಿಚಾರಡ್ಲ ಒಂಜಿ ವಿಭಿನ್ನವಾತ್ ಭಾರಿ ಪೊರ್ಲದ ಸಿನಿಮಾನ ತುಯ್ಯಾನ್ ಇಂಕ ಅವು ಖುಷಿ ಉಂಟು ದಾಯ ಪನ್ಪಿನಿಂದ ಬಂಡ ಸುಮಾರು ವರ್ಷ ಹಿಡಿದು ಬೊಕ್ಕ ನಮ್ಮ ಒಂಜೇ ಪ್ಯಾಟರ್ನ್ ಸಿನಿಮಾ ತೂವೊಂದುಲ್ಲ ಒಂಜಿ ಕಂಪ್ಲೇಂಟ್ಲ ಇತ್ತಿನ ಜನಕ್ಲೆಗ್ಲ ಹೊಸ ನಮನೆದ ಸಿನಿಮಾ ಬೋರ್ಡ್ ಇತ್ತಿನ ಅಂಚಿನ ಒಂಜಿ ಹೊಸ ನಮನೆದ ಸಿನಿಮಾನೇ ಯಾನ್ ಸೂಪರ್ ಸ್ಟಾರ್ ಇನ್ನಿತ್ತ ಪ್ರೀಮಿಯರ್ ಶೋ ತೂದ ತನಗೆ ಎಂಕ್ ಏತು ಖುಷಿ ಅನ್ ಬಂಡ ಟೆಕ್ನಿಕಲಿ ವಂಡರ್ಫುಲ್ ಇನಿ ಮುಟ್ಟ ಬತ್ತಿನ ಮಾತಾ ಸಿನಿಮಾಟ್ಲು ಕೆಲವು ಸಿನಿಮಾ ಎಡ್ಡೆ ಇತ್ತಂಡು ಮಾತೇರ್ಲ ವಿಭಿನ್ನವಾಯಿನ ಒಂಜಿ ಟೆಕ್ನಿಕಲಿ ಸಿನಿಮಾ ತೋಜಾದೇರು ಎಂಕಿಷ್ಟೈನೆ ಸಿನಿಮಾದ ಕತೆ ಚಿತ್ರಕತೆ ಡೈರೆಕ್ಷನ್ ವಂಡರ್ಫುಲ್ ಸೂಪರ್ ಆತ ಮಾತೇರು ನಕ್ಲು ಮಾತ CID ಸೀರಿಯಲ್ ಇತ್ತು ನಕ್ಲು ಆಂಡಲ ಕೂಡ ಒಂಜಿ ಸಿನಿಮಾ ಮಾನ್ಪೋಡು ಪಂಡ ಬಂಗ ಉಂಡು. ಸೊ ಸಂತೋಷ್ ಶೆಟ್ರನ್ನ ಅದ್ಭುತವಾಯಿನ ವರ್ಕ್, ಕ್ಯಾಮರಾ ವರ್ಕ್ ಎಕ್ಸಲೆಂಟ್, ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಸೂಪರ್ ಆ್ಯಂಡ್ ಮ್ಯೂಸಿಕ್ ಬೈ ವಿ ಮನೋಹರ್ ಆಲ್ಸೋ ವೆರಿ ಗುಡ್. ಆ್ಯಂಡ್ ಆರ್ಟಿಸ್ಟ್ ನಕ್ಲಿನ ಪರ್ಫಾರ್ಮೆನ್ಸ್ ದಯಣ್ಣ, ಹರೀಶ್ ಅಣ್ಣ, ಬೊಕ ಮಾನ್ಸಿ ಸುಧೀರ್ ಆ ರಡ್ಡು ಜೋಕ್ಲು ಎವ್ರಿ ಒನ್. ಆ್ಯಂಡ್ ನವೀನ್ ಅಣ್ಣಗೆ ಒಂಥರ ಡಿಫ್ರೆಂಟ್ ಕ್ಯಾರೆಕ್ಟರ್. ನವೀನ್ ಅಣ್ಣನ ನಮ್ಮ ಬೇತೆ ಸಿನಿಮಾಡ್ ಎಂಚೆ ತೂತ ಭೋಜಣ್ಣನ ಎಂಚೆ ತೂತ ಅಕ್ಲನ ಇದು ಡಿಫ್ರೆಂಟ್ ಆಗಿನ ರೋಲ್ ಮಂದೇರು ಭಾರಿ ಪೊರ್ಲು ಮಂದೇರು. ಓವರ್ ಆಲ್ ಸಿನಿಮಾ ಇಸ್ ವೆರಿ ಗುಡ್.
ಒಂಜಿ ವಿಚಾರ ಇಂಚಿನ ಬಂಡ ಏನು ರಿಕ್ವೆಸ್ಟ್ ಮಾಡ್ಬೇನಿಕ್ಲಡ ನಮ್ಮ ಪ್ರತಿಯೊರಿಯಲ್ಲ ಇಂಚಿನ ಸಿನಿಮಾಗಳಿಗೆ ಪೂರ ಸಪೋರ್ಟ್ ಮಾಡ್ಬೋದು. ನಮ್ಮ ಮಾತೆಲ್ಲ ತುಳುನಾಡದ ತುಳು ಪಾತೆರ್ನ ಜನಕ್ಲೆ ತುಳು ಪಾತೆರಿನ ಜನಕ್ಲೆ ಎನ್ಕ್ಲೆ ಅರ್ಥ ಆಪುಂಡು ಪಾತೆ ಗೊತ್ತಿ ಜನಕ್ಲೆಗ್ಲ ಖಂಡಿತವಾಗ್ಲ ಅರ್ಥ ಆಪುಂಡು. ಸಬ್ ಟೈಟ್ಲ್ ಉಂಡು. ಸೊ ದಯಮಾಡ್ತದೆ ಈ ಸಿನಿಮಾನ ಥಿಯೇಟರ್ ಬತ್ತು ತೂವೋಡು. ಆನಂದ್ ಫಿಲ್ಮ್ಸ್ ರಾಮ್ ಶೆಟ್ಟರ್ನ ಬ್ಯಾನರ್ ಯಾನ ಆ ಬ್ಯಾನರ್ ಕೆಲಸ ಮಾಡ್ತೀನಿ ಬಂಗಾರದ ಕುರಲ್ಲಿ ಯಾನ್ ಮಾಡ್ತೀನಿ. ಸೊ ಮಾತೆಲ್ಲ ಸೇರಿದ ಈ ಸಿನಿಮಾನ ಗೆಂದಾಗ ಎನ್ನ ಒಂಜಿ ಮೋಕೆದ ಲೆಪ್ಪೋಲೆ ನಿಕ್ಲನ ಕೈತಲ್ದ ಥಿಯೇಟರ್ ಪೋದಿ ಸಿನಿಮಾನ ತುಲೆ ಖಂಡಿತ ನಿಕ್ಲಿಗೆ ಇಷ್ಟ ಆಪುಂಡು. ಒಂಜಿ ಸ್ಪೆಷಲ್ ಸಿನಿಮಾ ಅಂತ ಪನ್ಯರ ಏನು ಇಷ್ಟಪಡುಪ್ಪೆ. ಮುಂಬೈ ಹಿಡ್ದು ಬತ್ತದು ಮುಂಬೈದಾಕ್ಲು ಪಂಡ ಮುಂಬೈದಾಕ್ಲ ತಕ್ಲು ತುಳುನಾಡ್ದಾಕ್ಲೆ ತುಳುತ್ತ ನೀರು ಪೇರು ಬರ್ನಾಕ್ಲೆ ಮುಂಬೈ ಹಿಡಿತಿನಾಕ್ಲು ಬೇತೆ ಬೇತೆ ಕ್ಷೇತ್ರ ಹಿಡಿತಿನಾಕ್ಲು ಆಂಡ ಸಿನಿಮಾ ಮನ್ಪೋಡು ಅನ್ಪುಣ ಆಸಕ್ತಿ ಇಟ್ಟು ಬೈದೇರು ಅಕ್ಲು ಗೆಂದನ ನಾನಾತ ಸಿನಿಮಾ ಬರ್ಕೊಂಡು ನಾನಾತ ಸಿನಿಮಾ ಬರ್ತಂದ ಮುಲ್ಪೈತಿನ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತ್ರೆಗಳ ಬೇಲೆ ತಿಕ್ಕೊಂಡು ಮಸ್ತ್ ಜನಕ್ಕೆ ನುಪ್ಪಾಪುಂಡು. ದಯಮಾಲ್ತದ ನಿಕ್ಲೆ ಥಿಯೇಟರ್ ಬತ್ತಿ ಸಿನಿಮಾನ್ ತೂವೋಡು ಒಂಜಿ ಗುಡ್ ಸಿನಿಮಾ ತೂತು ಬತ್ತೆ. ಥ್ಯಾಂಕ್ ಯು ವೆರಿ ಮಚ್. ಇನಿ ನಮ್ಮ ಯಾನ್ ಸೂಪರ್ ಸ್ಟಾರ್ ಮೂವಿದ ರಿಲೀಸ್ ಆಯ್ಕ ನಮ್ಮ ತೂದು ಬೈದ ನಮ್ಮಲ ಒಂಜಿ ಯಾನ್ ಆರ್ಟಿಸ್ಟ್ ಯಾನ್ ಸೂಪರ್ ಸ್ಟಾರ್ ರೋಲ್ ಮಲ್ತದ ಮಸ್ತ್ ಶೋಕ್ ಆತನು. ಲಾಸ್ಟ್ ಇಂಟರ್ವ್ಯೂ ಸೆಕೆಂಡ್ ಪಾರ್ಟ್ ಮಸ್ತ್ ಸಸ್ಪೆನ್ಸ್ಲ ಉಂಡು ಇಮೋಷನಲ್ ಉಂಡು. ಸೆಕೆಂಡ್ ಪಾರ್ಟ್ ಬೊಕ್ಕ ಶೂಟಿಂಗ್ಲ ಮಸ್ತ್ ಎಡ್ಡೆಡ ಆತುಂಡು. ಬೊಕ್ಕ ಏರ್ಲ ಆ್ಯಕ್ಟಿಂಗ್ ಶೋಕ್ ಆತಿಜ್ ಅಂಚೆ ಇಂಚೆ ದಾಲ ಪಂತಿಜರು ಮಸ್ತ್ ಶೋಕ್ ಆತನು ಪೂರಕ್ಲ ಆ್ಯಕ್ಟಿಂಗ್ಲ. ಬೊಕ್ಕ ಇನಿ 22 ರಿಲೀಸ್ ಆತಂಡು ಪೂರಕ್ಲು ಬಲೆ ತೂಲೆ 22 ಫ್ರೈಡೇ ಇನಿ ರಿಲೀಸ್ ಆತೀನಿ ಏಪ ಬೋಡಿತ್ತನಲ್ಲ ಬಲೆ ತೂಲೆ. ನಮಸ್ಕಾರ, ನೆನಪದ ರಾಕೇಶ್ ಶೆಟ್ಟಿಯಿಂದ ಯಾನ್ ಸೂಪರ್ ಸ್ಟಾರ್ ಮನ್ಪುನ ಮೂವಿ 22 ಇನ್ನು ರಿಲೀಸ್ ಆತಂಡು. ಸೊ ಒಂದು ಆಲ್ಮೋಸ್ಟ್ ಪೂರ ಮ್ಯಾಂಗ್ಳೂರ್ ಇಡೀ ಬೆಲ್ಟ್ ರಿಲೀಸ್ ಆದೊಂದು 20 ಥಿಯೇಟರ್ಸ್ ರಿಲೀಸ್ ಆದೊಂದು 2 hours 9 minutes ದ ಮೂವಿ. ಸೊ ಪೂರ ಎಲ್ಲ ಬತ್ತು ತೂವಲಿ ಆ್ಯಂಡ್ ಇಟ್ಸ್ ಬೀನ್ ಅ ವೆರಿ ಗುಡ್ ಸ್ಟೋರಿ ದಿಸ್ ಮೂವಿ ಹ್ಯಾಸ್. ಆ್ಯಂಡ್ ಪಂಡ ಯಾನ್ ಒಂಜಿ ಫ್ರೆಂಡ್ ಹೀರೋನ ಫ್ರೆಂಡ್ನ ರೋಲ್ ಮಂದ. ಸೊ ಐಕ್ ನಿಖಲ್ ಪೂರೆಲ್ಲ ಬತ್ತು ತೂದು ಈ ಮೂವಿನ ಎಂಕರೇಜ್ ಮಾಡ್ಕೊಡೋದಕ್ಕೆ ಏನನ್ವೆ ಅಂಚನೆ ಈ ಮೂವಿದ ಸೆಟ್ ಮೂವಿದಕ್ಲ ಪೂರ ಮಸ್ತ್ ಖುಷಿ ಆತನು. ಮಸ್ತ್ ಬೆಡ್ಡೆ ಸೆಟ್ ಒಂದು CID ಸೆಟ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಸೆಟ್. ಸೊ ಅಂಚ ಯಾ ದಟ್ಸ್ ಥ್ಯಾಂಕ್ ಯು. ಮಾತೃಗಳ ನಮಸ್ಕಾರ. ಯಾನಿಕಲ್ನ ತುಳು ಬೊಕ್ಕ ಕನ್ನಡ ಪಬ್ಲು ಪವರ್ ಸ್ಟಾರ್ ಅಸ್ತಿಕ್ ಅವಿನಾಶ್ ಶೆಟ್ಟಿ ಪಾತ್ರ ಒಂದಿಲ್ಲ ಇನಿ ತುಳುಕೊಂಜಿ ಕೊಡೊಂಜಿ ಪೆರ್ಮದ ದಿನ ಅಂದೆ ಪನೊಲಿ ದಾಯಿಕ್ ಪಂಡ ಯಾನು ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಮೂವಿ ತೂದು ಬರೋಂದಿಲ್ಲ. ದಯಸರ್ ಆ್ಯಕ್ಚುಲಿ ದಯಸರ್ ನಾನು ಮಸ್ತ್ ಎಲ್ಲಿಡ್ದು ಫಾಲೋ ಮಾಡ್ತೊಂದಿಲ್ಲ. CID ತೂ ಒಂದು ಬೊಕ್ಕ ಆರ್ನ ಮೂವೀಸ್ ಸಿಂಗಮ್ ಮೂವಿ ಆವಡ್ ಅವೇನ್. ಸೊ ದಯಸರ್ ಒಂಜಿ ತುಳು ಮೂವಿ ಮಲ್ತೊಂದುಲ್ಲೇರು ಪನ್ನಾಗ ಒಂಜಿ ಬಾರಿ ಒಂಜಿ ಮಲ್ಲ ಇಂಟ್ರೆಸ್ಟ್ ಇರ್ತಾನೆ. ಎಂಚ ಮಲ್ಪೇರು ತುಳು ಮೂವೀಸ್ ಕಾಮಿಡಿನ್ ಪೂರ ಕಂಬೈನ್ ಮಲ್ತದೆ ಎಂಚ ಮಲ್ತುಪೇರು ಪನ್ಪೇರು ಒಂಜಿ ಕ್ಯೂರಿಯಾಸಿಟಿ ಇತ್ತೇನೆ ಆಲ್ರೆಡಿ. ಬಟ್ ಇಡೇ ಬತ್ತು ತೂನಾಗ ವೆರಿ ಡಿಫ್ರೆಂಟ್ ತುಳು ಮೂವಿಡ್ ನಮ್ಮ ಎಂಚ ಒಂಜಿ ಡಿಫ್ರೆಂಟ್ ಆಂಗಲ್ ಕನ ಅವು ಆ್ಯಕ್ಚುಲಿ ಇಟ್ ಸಸ್ಪೆನ್ಸ್ ಉಂಡು. ಸೊ ನಿಕುಲೆ ಬತ್ತು ತೂವಡು ದ ಓವರ್ ಆಲ್ ವರ್ಕ್ ದ ಕ್ಯಾಮರಾ ವರ್ಕ್ ಆವಡ್ ಡೈರೆಕ್ಷನ್ ಆವಡ್ ಸಂತೋಷ್ ಸರ್ನ ರಾಮ್ ಸರ್ನ ಪ್ರೊಡಕ್ಷನ್ ಆ್ಯಂಡ್ ದ ಫೈಟ್ ಸೀಕ್ವೆನ್ಸ್ ಆವಡ್ ಅತ್ತಂಡ ನಮ್ಮ ಹರೀಶ್ ಅಣ್ಣನ ಒಂಜಿ ವಿಭಿನ್ನ ಒಂಜಿ ಆಕ್ಟಿಂಗ್ ಆವಡ್ ಅತ್ತಂಡ ಓವರ್ ಆಲ್ ದ ಹೋಲ್ ಕಾಸ್ಟ್ ಎಂಚ ಮಲ್ತದೇರಿ ಬೊಕ್ಕ ಒಂಜಿ ಇಮೋಷನಲ್ ಬೊಕ್ಕ ಒಂಜಿ ದಾದ ಪನ್ಪಿನ ಒಂಜಿ ಮಿಸ್ಟ್ರಿನ್ ಎಂಚ ಕನವಲಿ ಪನ್ಪಿನ ತಜ್ಪಾತ್ ಕೊಡ್ತೇವೆ ಒಂಜಿ ತುಳು ಮೂವಿಡ್ ಫಸ್ಟ್ ಟೈಮ್ ಮುಂದೆ ಪನೊಲಿ. ಸೊ ಈ ತುಳು ಮೂವಿ ಮಸ್ತ್ ಡಿಫ್ರೆಂಟ್ ಉಂಡು ಪಂದ್ಯಾನ್ ಹಾನೆಸ್ಟ್ಲಿ ಬೊಕ್ಕ ಪ್ರೌಡ್ಲಿ ಪನೊಂದುಲ್ಲ ಆ್ಯಂಡ್ ಮಸ್ತ್ ಖುಷಿ ಆವೊಂದುಂಡು ಯಾನ್ಲ ಒಂಜಿ ತುಳುವೆ ಪನ್ಪಿನ ತುಳು ಇಂಡಸ್ಟ್ರಿ ಈ ಲೆವೆಲ್ಡ್ ಒಂಜಿ ಗ್ರೋ ಆವೊಂದುಂಡು. ಈ ಮೂವಿ ಯಾನ್ ಸೂಪರ್ ಸ್ಟಾರ್ ಮಾತೆರ್ಲ ಸೂಪರ್ ಸ್ಟಾರ್ ಆದ್ ಬರೋಡೊಂದು ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಶ್ರೇಯಾ ಹೆಗ್ಡೆ ಒಳ್ಳೆ ಬಕ ಆ್ಯಂಡ್ ದಯಾ ಶೆಟ್ಟಿನ ರೋಲ್ ಪ್ಲೇ ಮಾಡ್ತಿದ್ದೆ ಆಯ್ತು ದಯಾ ಶೆಟ್ಟಿನ ಮಗನ ರೋಲ್ ಪ್ಲೇ ಮಾಡ್ತಿದ್ದೆ. ಯಾನ್ ಸೂಪರ್ ಸ್ಟಾರ್ ಮೂವಿ ಮಸ್ತ್ ಶೋಕ್ದ ಮೂವಿ ಆಯ್ತು. ಮಾತ ಕಾಮಿಡಿ ಹಾರರ್ ಆಕ್ಷನ್ ಫೈಟ್ ಮಸ್ತ್ ಎಡ್ಡೆ ಉಂಡು. ಬಕ ಕ್ರೂ ಮಾತ ಮೆಂಬರ್ಸ್ ನಕಲ ಮೂವಿ ಜೊ ಬೇಲೆ ಮಂತಿದ್ದಾರೆ ಅಕಲ್ಲ ಮಸ್ತ್ ಕೋಆಪರೇಟಿವ್ ಉಳ್ಳೆ ಅಂಚ ಯಾರು ಮಿಸ್ಟೇಕ್ ಆಂಡ ಹೆಲ್ಪ್ ಮಂಪೇನೆ ಮಾತಾಡ್ದು ಬರ್ಪೆ ಮೂವಿ ಪಂಡ ಬೆಸ್ಟ್ ಉಂಡು. ಫ್ಯಾಮಿಲಿ ರಟ್ಟಿಗೆ ಫೋಪಿನ ಲೆಗ ಮೂವಿ ಉಂಡು. ಬಕ ಫಸ್ಟ್ ಟೈಮ್ ಉಂಡು ಎಂಕ ಆ್ಯಂಡ್ ಮೂವಿ ಪ್ಲೇ ಮಂಪಾಗ ಬಕ ಹಿಂಗೆ ಮಸ್ತ್ ಎಡ್ಡೆ ಆ್ಯಂಡ್ ಆ್ಯಂಡ್ ಹೋಪ್ ಮಂಪಲ್ಲ ಕುಡಂತೆಲ್ಲ ಅಂಚ ಮೂವೀಸ್ ಆಕ್ಟ್ ಮಂಪೇರೆ ಆ್ಯಂಡ್ ಥ್ಯಾಂಕ್ ಯು. ತುಳುನಾಡ್ದ ಮಾತೆರೆಗ್ಲ ಯಾನು ಮಾನರ್ಸಿ ಸುಧೀರ್ ಮಲ್ಪುನ ಮೋಕೆದ ಸೊಲ್ಮೆಲು ಯಾನು ಸೂಪರ್ ಸ್ಟಾರ್ ಮೂವಿ ಈಗಷ್ಟೇ ನೋಡಿ ಹೊರಗೆ ಬಂದಿದ್ದೇನೆ. ತುಂಬ ಖುಷಿಯಾಗಿದೆ. ಒಂದು ಒಳ್ಳೆ ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ. ಎಲ್ಲರೂ ಚೆಂದ ಆ್ಯಕ್ಟ್ ಮಾಡಿದ್ದಾರೆ.
ನಾನು ಆ್ಯಕ್ಚುಲಿ CIDಯ ಬಹಳ ದೊಡ್ಡ ಅಭಿಮಾನಿ. ಅದು ಅಲ್ಲದೆ CID ಹಲವು ಎಪಿಸೋಡ್ಗಳನ್ನು ನೋಡ್ತಾ ಇದ್ದೆ. ಸೊ ಆ ಟೀಮ್ನಿಂದ ನನಗೆ ಇಂಥ ಒಂದು ಅವಕಾಶ ಸಿಕ್ಕಿದ್ದು ನನಗೆ ನಿಜವಾಗಿಯೂ ಖುಷಿ ಇದೆ. ಈ ಸಿನಿಮಾದಲ್ಲಿ ನಾನು ಒಂದು ಪಾರ್ಟ್ ಮಾಡಿದ್ದೇನೆ ಅಂತ ಈಗ ಹೆಮ್ಮೆಯಿಂದ ಹೇಳ್ಕೊಳ್ತಿದ್ದೇನೆ. ನೀವೆಲ್ಲರೂ ಕೂಡ ಈ ಸಿನಿಮಾವನ್ನು ಥಿಯೇಟ್ರಿಗೆ ಬಂದು ನೋಡಿ ಸಿನಿಮಾವನ್ನು ಗೆಲ್ಲಿಸಿ ಅಂತ ಹೇಳ್ತೇನೆ. ಅದು ಅಲ್ಲದೆ ಇದರಲ್ಲಿ ಇವತ್ತು ನನಗೆ ಖುಷಿಯಾದದ್ದು ಇದು ಮ್ಯೂಸಿಕ್ ಇರ್ಬೋದು, ವಿ ಮನೋಹರ್ ಸರ್ ಮ್ಯೂಸಿಕ್ ಇರ್ಬೋದು, ದಯಾ ಸರ್, ಹರೀಶ್ ಸರ್, ಸಾಯಿ ಬಲಾಡ್ ಸರ್, ಅಂಶಾ ಅವರದ್ದು ಅಥವಾ ಮಕ್ಕಳದ್ದಿರ್ಬೋದು, ಎಲ್ಲರದ್ದು ಆ್ಯಕ್ಟಿಂಗ್ ತುಂಬ ಚೆನ್ನಾಗಿ ಬಂದಿದೆ. ಮತ್ತು ಸಂತೋಷ್ ಸರ್ ನಿರ್ದೇಶಕರಿಗಂತೂ ನಾನು ಅಭಿನಂದನೆ ಸಲ್ಲಿಸಲೇಬೇಕು. ಒಂದು ಹೊಸ ರೀತಿಯ ಸಿನಿಮಾವನ್ನು ಮಾಡಲಿಕ್ಕೆ ಪ್ರಯತ್ನ ಪಟ್ಟಿದ್ದಾರೆ. ಅದು ನಿಜವಾಗಿ ವರ್ಕ್ ಆಗಿದೆ ಕೂಡ, ಯಾಕಂದರೆ ಇದರಲ್ಲಿ ಹಾಸ್ಯವೂ ಇದೆ, ಇಮೋಷ್ನಲ್ಲೂ ಇದೆ, ಆ್ಯಕ್ಷನೂ ಇದೆ, ಒಂದು ಒಳ್ಳೆ ಕಥೆ ಇದೆ. ಯಾವತ್ತೂ ಒಂದು ಸಿನಿಮಾದಲ್ಲಿ ಕಥೆ ಮಾತಾಡಬೇಕು ಪಾತ್ರಗಳಿಗಿಂತ ಜಾಸ್ತಿ. ಸೊ ಇಲ್ಲಿ ಕಥೆ ಅಂತೂ ನಿಜವಾಗಿಯೂ ಮಾತಾಡ್ತದೆ. ನಿಮಗೆಲ್ಲರಿಗೂ ಇದು ಇಷ್ಟ ಆಗ್ತದೆ ಅಂದ್ಕೊಂಡಿದ್ದೇನೆ. ಥ್ಯಾಂಕ್ ಯು. ಆ್ಯಂಡ್ ನೀವೆಲ್ಲರೂ ನೋಡ್ತೀರಿ ಅಂತ ಸಹ ನಾನು ಅಂದ್ಕೊಳ್ತಿದ್ದೇನೆ. ನೀವೆಲ್ಲರೂ ಥಿಯೇಟ್ರಿಗೆ ಬಂದು ಈ ಸಿನಿಮಾ ನೋಡಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ನಮಸ್ತೆ. ಹಲೋ, ನಮಸ್ಕಾರ ಪ್ರೇಕ್ಷಕರಿಗೆ. ಆನಂದ್ ಫಿಲ್ಮ್ಸ್ ಪ್ರಸ್ತುತ ಯಾನ್ ಸೂಪರ್ ಸ್ಟಾರ್ ಪಿಕ್ಚರ್ ಇನ್ನು ರಿಲೀಸ್ ಆಂಡು ಎಂಕಲೆಗೆ ಸ್ವತಃ ಖುಷಿಯಾಗಿ ಇನ್ನಿತ ಓಪನಿಂಗ್ ದ ಲೈಟಿಂಗ್ ದ ಲ್ಯಾಂಪ್ಗೆ ದಿಗ್ಗಜ್ ಕಲಾವಿದರು ಬೈದೇರು ನನಗೆ ಪುದರ್ ಪಂಡ್ರೆ ಎಂಕ ಮಾತಿರಲ್ಲ ಪುದರ್ ಪಂಡ ಒಂಜಿ ಪುದರ್ ಉಂದವು ಮಾತ್ರ ಎಂಕಲೆ ಮಸ್ತ್ ಖುಷಿಯಾಂಡು ಅದನ್ನ ಕಾಂಡದ ಪೊರ್ತು ಆಯ್ನಾತ್ ಸಾಧ್ಯ ಆಯ್ತನಾತು ಪ್ರತಿ ಒಂಜಿ ಸೀನಿಯರ್ ಆ್ಯಕ್ಟರ್ಸ್ ಮುಲ್ತ ಬತ್ತೆ ಎಂಕಲೆ ಪ್ರೋತ್ಸಾಹ ಕೊರಿಯರು ಪಿಕ್ಚರ್ ಲೈಕ್ ಬೈದು ನಿಂದು ಪಂದೇರು ಅಂಚಾದ ಯಾನು ಆಡಿಯನ್ಸ್ನ ಪನ್ಪಿನಿ ತುಳುನಾಡ್ದ ಸಿನಿಮಾಡ್ ಬತ್ತದ ಪಿಕ್ಚರ್ ತುಲೆ ಎಂಕುಲ್ ಮಲ್ದಿನ ಒಂಜಿ ಅಟೆಂಪ್ಟ್ ಸಾಧನೆ ಒಂಜಿ ಹೊಸ ಪಿಕ್ಚರ್ಗೊಂಜಿ ರೂಪ ಕಂಡ್ರೆ ತೂತ ಅವು ಇನಿ ಬೈದಿನ ಪ್ರೇಕ್ಷಕರಿಗೆ ಖುಷಿ ಆತನು. ಯಾನು ದಯಾ ಸರ್ ಅಂಚನೆ ಪ್ರತಿಯೊರಿ ಆ್ಯಕ್ಟರ್ ಅಗಲ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ನಿಗುಲ್ಲ ಪೂರ ಬತ್ತದು ದಯದಿದ್ದು ಪಿಕ್ಚರ್ ತೋರೆ ಬರೋಡು ಏನೊಂದಿಲ್ಲ. ಧನ್ಯವಾದ.